ಮಾತೆರಿಗ್ಲ ಇನಿ ಎಂಕುಲು ದೇವಸ್ಥಾನಗೂ ಪೋಂದುಲ್ಲ. ಇನಿ ನವರಾತ್ರಿದ ಸುರುತ ದಿನ ಅಂಚ ಎಂಕುಲು ದೇವಸ್ಥಾನಗೂ ಪೋಂದುಲ್ಲ. ಮಾತೆರಿಗ್ಲ ನವರಾತ್ರಿ ಪರ್ಬದ ಎಡ್ಡೆಪ್ಪುಲು ರೋಡ್ ತುಲೆ ರೋಡ್ ದವಸ್ ತುಲೆ ಎಂಕ್ಲೆ ಪೋಯರ್ನೆ ಬಾರಿ ಬಂಗ ಆಪುಂಡು ಮಾರ ತುಲೆ ರೋಡ್ ಒಂಜಿ ರಿಕ್ಷೆ ಒಂಜಿ ಲೆಕ್ಕ ಆವು ರಿಕ್ಷೆ ಇತ್ತಿನಕುಲು ಒಂಜಿ ಲೆಕ್ಕ ಆವೇರಿ ರೋಡ್ ಅದೇ ತುಲೆ ಗುಂಡಿ ಡ್ರೈವರ್ ಒಂಚೂರು ರೆಡ್ ಎತ್ತಿನೇಟ ಎಂಗ್ಲೆ ಮೆಲ್ಲ ಕೊಂಡ್ತೀರಿ ಮಕ್ಕಳ ತುಲೆ ಒಂಜಿ ರೋಡ್ ಒಂಜಿ ವಾ ರೋಡು ಮಾತ ಕಡೆ ರೋಡ್ ಒಂದೇ ಅವಸ್ಥೆ ಮಾತ್ರ ಏರ್ಪೋರ್ಟ್ ರೋಡ್ ಮಿತ್ತು ಹೋಗ್ತೀನಿ ಅಲ್ಪ ಚುಟ್ಟಿ ಎತ್ತು ಹೋಗ್ತೀನಿ ನನಗೆ ಆಡಲ್ಲ ಏರ್ಪೋರ್ಟ್ ರೋಡ್ ಎಂಟೆಂಡ ಸರಿಯಾದ ಟೈಮ್ ಹೋಯ್ತುಂದಿ ಕೃಷಿ ಮಾಡ್ತೀನಿ ಇದ್ದೆ ದೇವಸ್ಥಾನಕ್ಕೆ ಬತ್ತ ಭಿಕ್ಷದಾರ ಕಂತು ಬುಡಿಯೇರಿ ದೇವಸ್ಥಾನಗೂ ದೇವಸ್ಥಾನದ ಉಲೈ ಪೋಡಾಂಡ ಕಾರ್ ದೆಕ್ಕುದು ಕಾರಿಗೆ ನೀರು ಮೈತುದು ಪೋಡಾಪುಂಡು ಅಂಚ ಮುಲ್ಪ ಪೈಪುಡು ಕಾರ್ ಪೂರ ದೆಕ್ಕಿ ಎಂಕುಲು ದೆಕ್ಕುದು ಇತ್ತೆ ನನ್ನ ದೇವಸ್ಥಾನದ ಉಲೈ ಪೋಪ. ದೇವಸ್ಥಾನ ಬಾರಿ ಶೋಕು ಉಂಡು ಹೊಸತ್ತು ಮಲ್ತ್ ಕಟ್ಟಿನಿತ್ತು ಈ ಸಲ ಅಂಚ ಮಸ್ತ್ ಲಾಯ್ಕ್ ಮಲ್ದೆರ್ ದೇವಸ್ಥಾನ ಅಂಚ ಪೊಗ್ಗುನಗನೆ ಪೂ ಪೂರ ಉಂಡು ದೇವೆರ್ಗ್ ಕೊರ್ಪುಂಡಾಂಡ ಪತೊಂದು ಪೂಲಿ ಪೂನು ಅಂಚ ಒಂದು ಪೂರ ದೇವಸ್ಥಾನದ ಪಿದೈದ ಹೊರಾಂಗಣ ಚಿತ್ರೀಕರಣ ಉಲೈಡ್ ದಾಲ ವೀಡಿಯೋ ಮಲ್ಪರೆ ಇಜ್ಜಿ ಅಂಚ ಪಿದೈಡ್ ಒಂಚೂರು ವೀಡಿಯೋ ಮಲ್ಪರೆ ತಿಕ್ಕುಂಡು ಎಂಕ್ ಅವೆಂದೇ ಇದೆ ಆತೆ. ಏನಿದೆ ಟಚ್ ದೇವೆರ್ನ ದರ್ಶನ ಪೂರ ಶೋಕುಡಾಂಡ್ ಅಂಚ ಪೂಜೆಲ ಪೂರ ತಿಕ್ಕುಂಡು ಅಂಚ ತೀರ್ಥ ಪ್ರಸಾದ ದಿತ್ತೊಂದು ಎಂಕುಲು ದೇವಸ್ಥಾನದ ಪಿದೈ ಬತ್ತ ನನ ಇಲ್ಲಡೆ ಪಿದಡುನು. ಒಂಜಿ ಅಂಗಡಿ ಉಂಡು ದೇವಸ್ಥಾನದ ಅಲ್ಪ ಒಂಜಿ ಮಿತ್ತುಡು ಒಂಜಿ ಅಂಗಡಿ ಉಂಡು ರೋಡ್ ಸೈಡ್ ಅಲ್ಪ ನಮ್ಮ ಕಣ್ಣುಕಾಯಿ ಬೊಕ ಉಬ್ಬಸಗ್ ಬೋಡ್ತಿನ ಪರಕೆ ಪಂದಿತ್ತಡ ಐತ ವಸ್ತು ಪೂರ ಅವ್ಲು ತಿಕ್ಕುಂಡು ಆ ಅಂಗಡಿಡ್ ಪರಕೆ ಪೂರ ಪಂದುಪ್ಪೆರ್ ಉಬ್ಬೆಸಗ್ ಪೂರ ಜೋಕ್ಲೆಗ್ ಉಬ್ಬೆಸ ಎತ್ತುಂಡ ಮಲ್ಲಕ್ಲೆಗ್ ಉಬ್ಬೆಸ ಇತ್ತುಂಡ ಮಲ್ಲಕ್ಲೆಗ್ ಉಬ್ಬೆಸ ಎತ್ತುಂಡ ಮೂಲು ಪರಕೆ ಪಂಡ ಬೇಗ ಗುಣ ಆಪುಂಡು ಅಂಚ ಎಲರ್ಜಿ ಪೂರ ಇತ್ತುಂಡ ಐಕ್ಲ ಪರಕೆ ಪಂಡ ಮೂಲು ಪ್ರಸಾದ ಕೊರ್ಪೆರ್ ಅವು ದೆತುನುಂಡಮ್ಮ ಅಂಚ ಬೇಗ ಗುಣ ಆಪುಂಡು ದೆತೊಂಡ. ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ.